Welcome back our YouTube channel. ಇನ್ನೇಂಗ್ಲು ತೇದ ಚಿಗಟ ಚಟ್ನಿ ಮಲ್ತೊಂದಿರಲ್ಲ ಇತ್ತೆ ತೇದ ಮರ ಓಂಡು ತೂಂದಿರಲ್ಲ ಇತ್ತೆ ಚಿಗಟ್ ದೆಪ್ಪೆರೆ ಒಂದಿರುತ್ತೆ ಒಂದು ತಿಕ್ಕೊಳ್ಳಿ ತಿಕ್ಕು ಎಕ್ಕುಸಿ ಬಿತ್ತುಂಡ ನಾನು ಪುಲಿ ತಪ್ಪ ನಾನಿಲ್ಲ ನಾನಿಲ್ಲು ಪಂಡದ ಒಂದು ಕೊಡಿದಿಕ್ಕೊಂಡು ತಪ್ಪು ದೈಯಿಂದ ಆಯ್ತಾ ಇಂದೆಲ್ಲ ಪಂಡು ನಾನಿಲ್ಲ ಚಟ್ನಿ ಇದರಿಂದ ದೊಡ್ಡ ಹಪ್ಪದು ಪುನರ್ ಉಳಿತ ಪುನರ್ ಅವಳ ಪಾಡ್ಬೇರ ಅವಳ ಪಾಡ್ಬೇಕು ಪುಲಿಕ್ಕೆ ಪುನರ್ ಪುಲಿಂಡ ತಾಯ್ತ ಸೋನದ ಹಪ್ಪಳ ಹೊಡ್ಬೇರ ಪಳೆಗೆ ನೆಕ್ಕರದ ಕೊಡಿ ಈಗ ನೆಕ್ಕರದ ಕೊಡಿ ಅವು ಪಾಡ್ಬೇರ ದಿಂಚ ಬರ್ತೀವಂತೆ ನಮಗೆ ಉಪ್ಪುಣ್ಣೆ ಮೂಜಿ ಜನದ ಏತು ಬಿಡ್ಬೇಕಂದ್ರೆ ಊಪರ ಪಲ್ಲೆಗಿರ ನೆಕ್ಕರೆ ತಪ್ಪು ತೇರೆದ ಸೋನ ತಪ್ಪು ಪುನರ್ ಪುಳಿತ್ತ ಒಕ್ಕ ಒಂಜೆ ಕಡುದತ್ತ ಅಂಚಿನ ನಾನಿಲ್ಲ ಅಂದ ಒಂದು ನಾನಿಲ್ಲ ಒಂದು ನಾನಿಲ್ದ ತಪ್ಪು ಒಂದು ತೇರೆದ ಪುಳಿ ತಪ್ಪು ಇದನ್ನು ಪೂರ ಸಿಕ್ಕೇರ್ತಾ ಇರೋದು ನಾನು ಸಿಕ್ಕೇರ್ತಾ ಪೂರ ಪಾರ್ದು ಕಡಿಪು ಇದನ್ನು ಕಳೆದು ಚಟ್ನಿ ಫಸ್ಟ್ ನಮ್ಮ ಚಟ್ನಿ ಮಲ್ಬಿಡಾಂಡ ಚಿಗುರಿನ ಪೂರ ಸೆಕೆ ಬರ್ಬೋದು ಉಣಪದಾರದ ಮೇಲೆ ಕುಡುಪುದಿದ್ದು ಅನಿಸಿ ಕೇಳ್ತಾ ಇಲ್ಲ ಇತ್ತು ಸೆಕೆ ಬರ್ಪದ ಅಂಡ ನೆಕ್ಸ್ಟ್ ನಮ್ಮ ಚಟ್ನಿ ಮಲ್ಪೇರೆ ನಾಲ್ಕು ಮುಂಚಿ ತಾರಾಯಿ ಅಷ್ಟೇ ನೀರುಳ್ಳಿ ಕೊತ್ತಂಬರಿ ಚೂರು
ಬರ್ನೆ ಕೊರೊಂದುಲ್ಲ